ನಮಸ್ಕಾರ ಫ್ರೆಂಡ್ಸ್, ಸಜ್ಜಿಗೆ ಬಜಿಲ್ ಅವೆನ್ ಇಂಚ ಮನ್ಪುನಿ ಪಂದ್ ತೂಕನಿ ಬಲಿ. ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ. ಉದ್ದ ಮುಂಚಿ ಎನ್ಮ, ಕೊತ್ತಂಬರಿ ಒಂಜೆರ್ದು 2 ಚಮಚ, ಜೀರಿಗೆ 1/4 ಚಮಚ, ಬೆಲ್ಲ, ಬಜಿಲ್ 1/4 ಕೆಜಿ, ಸಪುರ ಸಜ್ಜಿಗೆ 1 ಕಪ್ಪು, ನೀರುಳ್ಳಿ 1, ಕಾಯಿ ಮುಂಚಿ 1 ಸಣ್ಣ 3 ದಿನ, ಒಂತ ದಾಸೆಂಬಿ, ನೆಸಲ್ ತಪ್ಪು, 1 ಚಮಚ ಸಕ್ಕರೆ, ಕೊತ್ತಂಬರಿ ಸೊಪ್ಪು, ಅರ್ಧ ಚಮಚ ಉರ್ದು ಸಲಾಯಿ. ಇತ್ತ ಒಂಜಿ ಪ್ಯಾನ್ಗ್ ಸಜ್ಜಿಗೆನ್ ಪಾಡ್ದೆ ಅವೇನ್ ಇತ್ತ ಪೊದುಪುಗ ಜಾಸ್ತಿ ಪೊದುಪುನ ಬೊರ್ಚಿ, ಒಂತ ಪೊತ್ತುಂಡ ಯಾವು ಅವು ಕಂದು ಕಲ್ಲರ್ ಆಪುನೇಟ ಪೊದುಪುನ ಬೊರ್ಚಿ. ಮೆಲ್ಲದೀದು ಗ್ಯಾಸನ್ನು ಪೊತ್ತುಂಡಾಂಡ್. ಇತ್ತ ಪೊತ್ತಿನಕ ಗ್ಯಾಸನ್ನು ಆಫ್ ಮನ್ಪುಗ. ನನೊಂಜಿ ಪ್ಯಾನ್ಗ್ ಒಂತ ಎಣ್ಣೆ ಪಾಡ್ಗ, ಇಕ್ ಕಟ್ ಮಂತದಿನ ಮುಂಚಿ ಪಾಡಿಯ ದಾಸೆಂಬಿ ಇತ್ತ ಐಕು ಉರ್ದು ಪಾಡೊಂದುಲ್ಲ. ಉರ್ದು ಸಲಾಯಿ ಅರ್ಧ ಚಮಚದಾತ್ ಪಾಡ್ದೆ. ಇತ್ತ ಉರ್ದು ಕಲ್ಲರ್ ಚೇಂಜ್ ಆಯಿನಕ ಐಕ್ ನೆಸಲ್ ತಪ್ಪು ಪಾಡಿಯ. ಇತ್ತ ನೀರುಳ್ಳಿನ ಪಾರ್ದ ಅವೇನು ಪೊತ್ತೊಂದುಲ್ಲ. ನೀರುಳ್ಳಿ ಮೆತ್ತನೆ ಆಯಿನಕ ಐಕ್ ಕಾಯಿ ಮುಂಚಿನ ಪಾಡೋಡು. ಇತ್ತ ಕಾಯಿ ಮುಂಚಿ ಪಾಡಿಯ. ನಾನು ಇತ್ತ ಐಕ್ ನೀರ್ನ ಪಾಡುಗ. ನೀರು ಏತು ಬೋಡು ಬಂದು ತೂದು ಪಾಡ್ಲಿ. ಇತ್ತ ಉಪ್ಪು ಪಾಡೊಂದುಲ್ಲ, ಯಾನ್ ಮೂಲ ಕಲ್ಲು ಉಪ್ಪು ಪಾಡೊಂದುಲ್ಲ. ಇತ್ತ ಕೊದ್ದಿದುಂಡು. ಈತ ಕೊದ್ದಿನಕ ನಾನು ಸಜ್ಜಿಗೆನ್ ಪಾಡೋಡು. ಸಜ್ಜಿಗೆನ್ ಪಾಡ್ನಾಗ ಒರನೆ ಪಾಡ್ರೆ ಅಲ್ಲಿ ಮೆಲ್ಲನೆ ಪಾಡೋಡು. ಒಂಜಿ ಕೈಟ್ ಪಾಡ್ನ ಒಂಜಿ ಕೈಟ್ ತಿರ್ಗಾವಡು. ಸಜ್ಜಿಗೆ ಒರನೆ ಪಾಡ್ನ ಗಂಟ ಆಪುಂಡು ಐಕ್ ಬೋಡಾದು. ಇತ್ತ ಸ್ಲೋ ಫ್ಲೇಮ್ ಉಂಡು ಅವೇನು ಬೇಯ್ಪಾವಡು. ನಾನು ಇತ್ತ ಐಕ್ ಸಕ್ಕರೆನ್ ಪಾಡಿಯೆ. ಇತ್ತ ಅವೇನ್ ಮಾತ ಸರಿಟ್ ಮಿಕ್ಸ್ ಮನ್ಪುಗ. ಇತ್ತ ಸಜ್ಜಿಗೆದ ನೀರು ಆಜಿದುಂಡು. ನಾನಿತ್ತ ಐಕ್ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ. ಇತ್ತ ಸಜ್ಜಿಗೆ ರೆಡಿ ಆತುಂಡು. ನಾನಿತ್ತ ಬಜಿಲ್ ರೆಡಿ ಮನ್ಪುಗ. ಒಂಜಿ ಪ್ಯಾನ್ಗ್ ಒಂತ ಎಣ್ಣೆ ಪಾಡ್ಗ. ಐಕ್ ಮುಂಚಿನ ಪಾಡೊಂದುಲ್ಲ ಪೊದುಪೆರೆ. ಮುಲ್ಪ ಐನ್ ಮುಂಚಿ ಪಾಡ್ದೆ ಕೊತ್ತಂಬರಿ ಜೀರಿಗೆ ನೆನ್ ಮಾತ ಸರಿಟ್ ಪೊದುಪೋಡು. ಪೊತ್ತುದಾಂಡು ಇತ್ತ ಗ್ಯಾಸನ್ನು ಆಫ್ ಮನ್ಪುಗ. ನೆನ್ ಕಡೆಯಾರೆ ಪಾಡ್ಗ. ದಿನ ಮುಂಚಿನ ಕಡೆ ಒಂದುಲ್ಲೆ. ಕಡೆನಾಗ ನೀರ್ ಪಾಡ್ಯಾರ ಬಲ್ಲಿ ಖಾಲಿ ಅವೇನು ಪೊಡಿ ಮನ್ಪೋಡು. ಮುಂಚಿ ಪೊಡಿ ಆಯ್ನೆ ಐಕ್ ಬೆಲ್ಲನ ಪಾಡೋಡು. ನಾನಿತ್ತ ಬೆಲ್ಲನ ಪಾಡ್ಗ ಅವೆಲ್ಲ ಪೊಡಿ ಮನ್ಪೋಡು. ಬೆಲ್ಲ ಪೊಡಿ ಆಯ್ನೆ ಐಕ್ ಬಜಿಲ್ನ ಪಾಡೋಡು. ಬಜಿಲ್ನ ಪಾಡ್ದು ರಡ್ಡು ಸುತ್ತು ತಿರ್ಗಂಡೆ ಯಾವು. ಇತ್ತ ಕಡೆದಾತುಂಡು. ನಾನು ಅವೇನು ಪ್ಲೇಟ್ಗೆ ದೆಪ್ಪುಗ. ನನ್ನ ಬಜಿಲ್ಗೂ ಒಗ್ಗರಣೆ ಪಾಡ್ಗ. ಒಗ್ಗರಣೆಗೆ ಒಂಜಿ ಬನ್ನಲ್ಲಿಗೆ ಎಣ್ಣೆ ಪಾಡೊಂದುಲ್ಲೆ. ಐಕ್ ಕಟ್ ಮಂತದಿನ ಉದ್ದ ಮುಂಚಿ ಪಾಡ್ಗ. ಉದ್ದ ಮುಂಚಿ ಕಲರ್ ಚೇಂಜ್ ಆಯಿನಕ ಐಕ್ ಪಾಡ್ಗ ದಾಸೆಂಬಿ. ದಾಸೆಂಬಿ ಪುಡಾಯಿನ ಬಕ್ಕ ಐಕ್ ಪಾಡ್ಗ ನೆಸಲ್ ತಪ್ಪು. ಇತ್ತ ಒಗ್ಗರಣೆ ರೆಡಿ ಆತುಂಡು. ನಾನಿತ್ತ ಒಗ್ಗರಣೆಯನ್ನು ಬಜ್ಜಿಲಿಗೆ ಪಾಡ್ಗ. ಸಜ್ಜಿಗೆ ಬಜಿಲ್ ಇತ್ತ ರೆಡಿ ಆತುಂಡು. ಎಂಚೊಂಡು ಪಂದು ಕಮೆಂಟ್ ಮಂತದು ಪಲ್ನಿ. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊಚ್ಚಿ. Thank you.